ಎನ್ನ ಪುತ್ರ AshwathAGF ಪಂಡದು ಅಂಚನೆ ಎಡ್ಡೆ ರೀತಿ ಗಾಳಿ ಬರೋದನ್ನು ತಂಪೈನ ಗಾಳಿ ಬರೋದುಂಡು ಚೂರು ಎಕಡೆ ಲೈವ್ ಪಾಡ್ದಿತ್ತಾರೆ ಅಡ್ಡು ಸತ್ತಿ ಅವು ಪರ್ಪಲ ರೀಕನೆಕ್ಟ್ ಆದ ನೆಟ್ ಬೋದು ಕಟ್ಟಾಂಡು ಫ್ರೆಂಡ್ಸ್ ಅಂಚನೆ ಇತ್ತೆ ಬರ್ಸರ್ಪನ ಚಾನ್ಸ್ ಉಂಡು ಎಕಡವರ ಪಿರಿ ಪಿರಿ ಬರ್ಸ ಬತ್ತಂಡು ಎಕಡೆ ಅವರ ಬರ್ಸ ಬತ್ತದು ಇತ್ತೆ ಬರ್ಸ ಉಂತುದುಂಡು ಮುಗಲುಂಡು ಅಂಚನೆ ಪನ್ಪುಣ ಅಂಚನೆ ಕೇನು ಎಕಡವರ ಲೈವ್ ಪಾಡ್ದಿತ್ತೆ ಅವು ರೀಕನೆಕ್ಟ್ ಆಂಡು ಫ್ರೆಂಡ್ಸ್ ನೆಟ್ ಸ್ಲೋ ಆದ ರೀಕನೆಕ್ಟ್ ಆಂಡ್ ಐನೂರ ಡಿಲೀಟ್ ಮಂತ್ ಪರ್ಪಸ್ ಎಟ್ಟು ಮಾಂತೆ ಒಂದು ಎಂಚಾಪ್ನು ಗೊತ್ತುಜಿ ಒಂಜಿ 20 ನಿಮಿಷ 10 ನಿಮಿಷ ವಿಡಿಯೋ ಪಾಡ್ಕ ಅಂಚನೆ ಇತ್ತೆ ನಮ್ಮೂರುಡು ವಾ ಪ್ಲೇಸ್ಗಂತ ಪೋಳಿ ಪನ್ನಡ ಕಾಸರಗೋಡು ಮೈನ್ ಅದು ರಾಣಿಪುರಗು ಇತ್ತೆ ಪೋಳಿ ಬಾರಿ ಪೊರ್ಲದೊಂಜಿ ಪ್ಲೇಸ್ ಆತಂಡೆ ಗ್ರೀನರಿ ಐನೊಂಜಿ ಪ್ಲೇಸ್ ಆತಂಡೆ ರಾಣಿಪುರಂ ಅಂಚನೆ ಬಾರಿ ಪೊರ್ಲದೊಂಜಿ ಪ್ಲೇಸ್ ಆತಂಡೆ ಕೆಲವು ವಿಡಿಯೋ ಹೊರ ತೂದುಪ್ಪರ್ ಬಾರಿ ಪೊರ್ಲದ ಇತ್ತೆ ಪ್ಲೇಸ್ ಆತಂಡೆ ಈ ಟೈಮ್ ಪೋಂಡ ಎಡ್ಡ ಅಂಚನೆ ಎಡ್ಡ ರೀತಿ ಬರ್ಸ ಬಣ್ಣಗ ಪೋಯರಂಜಿ ಮಜಾ ಇದ್ದಿ ಒಂಜಿ ಬರ್ಸ ಬತ್ತದು ಚೂರು ಬುಡ್ದು ಪುಣತ ಆ ಟೈಮ್ ಪಿರಿ ಪಿರಿ ಬರ್ಸ ಬರೋದು ಪುಣತ ಆ ಟೈಮ್ ಅಂತ ಯೂ ಪಾಯಿಂಟ್ ಬರ ತುಯ್ಯರ ಬಾರಿ ಪೊರ್ಲ ಅಂಚನೆ ರಾಣಿಪುರ ಗೆಡ್ಡೆ ಅಂಚನೆ ನಮ್ಮೂರುಡು ಚೂರು ಒಂಜಿ 13-15 ಕಿಲೋಮೀಟರ್ ದೂರ ಒಪ್ಪುನೊಂಜಿ ಊರ ಆತಂಡೆ ಪೊಸಡಿ ಗುಂಪೆ ಇತ್ತ ಮಲ್ಲ ಒಯ್ ಬಿಜ್ಜಿ ಆಂಡ ಹೊರ ತೂದು ಬರೋಲಿ ಯೂ ಪಾಯಿಂಟ್ ಮಿತ್ತೆ ಎತ್ತರಗು ಪೋ ಯೂ ಪಾಯಿಂಟ್ ಅವರ ಒಂಜಿ 2 ಫೋಟೋ ಹಾಕದಂತ ಬರೋಲಿ ಬಾರಿ ಪೊರ್ಲದೊಂಜಿ ಪ್ಲೇಸ್ ಆತಂಡೆ ಪೊಸಡಿ ಗುಂಪೆ ಬೇತೆ ಪಂಡ ಬೆಳ್ತಂಗಡಿ ತಾಲೂಕು ಒಂಜಿ ಫೇಮಸ್ ಐನೊಂಜಿ ಪ್ಲೇಸ್ ಆತಂಡೆ ಗಡೈ ಕಲ್ಲು ಪನ್ಪೆರೆ ಇಜ್ಜಂಡೆ ನರಸಿಂಹ ಗುಡ್ಡೆ ಪನ್ಪೆರೆ ಇಜ್ಜಂಡೆ ಜಮಲ್ಬಾದ್ ಅಂಚ ಪನ್ಪೆರೆ ಅಂತ ತೋಜುಂಡು ಇದು ಕರೆಕ್ಟ್ ಗೊತ್ತುಜ್ಜಿ ಆಯ್ ಇದು ಕರೆಕ್ಟ್ ಗೊತ್ತುಜಿ ಅಂಚನೆ ಆ ಪ್ಲೇಸ್ಗಳ ಇತ್ತೆ ಪೋಳಿ ಬರ್ಸ ಬುಡ್ದು ಪಿರಿವಿರಿ ಬರ್ಸ ಬಣ್ಣಗೆ ಆ ಪ್ಲೇಸ್ಗೆ ಅಂತ ಪೋಡು ಆ ನೇಚರ್ ಒಯ್ಬು ಆ ಪಚ್ಚೆ ಉಪ್ಪುನ ಒಂಜಿ ಒಯ್ಬು ಉಣತ್ತ ಅವು ಬೆತ್ತೆಲ ಉಳುಪುಂಡು ಬೆತ್ತೆಲ ಉಳುಪುಂಡು ಅಂಚನೆ ಮಿಸ್ಟರ್ ನಿಸು ಕ್ರಿಯೇಷನ್ ಅಂಚನೆ ಬಾರಿ ಪೊರ್ಲುದ ಪ್ಲೇಸ್ ಈ ಗಡೈ ಕಲ್ಲು ಪೂರ ಗಡೈ ಕಲ್ಲು ಈತುಂಡ ಪೋತುಜಿ ಅಂಡ ಒಂಜಿ ಒಯ್ಯುದ ಪ್ಲೇಸ್ ಫೋಟೊ ಬರ ತೂನಾಗ ಅಂಚನೆ ಆ ಪ್ಲೇಸ್ಗಳ ಇತ್ತೆ ಪೋಳಿ ಅನ್ನು ಗೂಗಲ್ ಕೊಡ ತೂದಿತ್ತೆ ಅಂಚ ಪಂಡನೆ ಅಂಚನೆ ಅವು ಎತ್ತು ಕರೆಕ್ಟ್ ಗೊತ್ತುಜಿ ಇತ್ತೆಲ್ಲ ಪೋಳಿ ಬಾರಿ ಪೊರ್ಲದ ಒಂಜಿ ಪ್ಲೇಸ್ ಆತಂಡೆ ಗಡೈ ಕಲ್ಲು ಅಂಚನೆ ನಮ್ಮೂರು ಇತ್ತಿನ ರಾಣಿಪುರ ನಮ್ಮ ಕಾಸರಗೋಡ್ದು ಒಂಜಿ ಐಕಾನಿಕ್ ಪ್ಲೇಸ್ ಆತಂಡೆ ಅಂಚನೆ ಪೊಸಡಿ ಗುಂಪೆಗಳ ಇತ್ತೆ ಪೋವಳಿ ಅಂಡ ಅವು ಮಲ್ಲ ಇತ್ತೆ ಆತ ಮಲ್ಲ ಎಡ್ಡೆ ಇಜ್ಜಿ ಆನ ಪೋನ ಕಾಜಾಪುರ ಬಾರ್ದಿತ್ತೇರಿ ಮಲ್ಲ ಎಡ್ಡೆ ಇಜ್ಜಿ ಅಂಚನೆ ಬೇತೆ ದೂರ ಪೋಳಿ ಪನ್ಲಂಡ ನಮ್ಮೂರುಡು ಬೇತೆ ಕಾಸರಗೋಡು ಯೂ ಪಾಯಿಂಟ್ ಪನ್ಪುನ ಪ್ಲೇಸ್ ಕಡಿಮೆ ಆತ ಜಾಸ್ತಿ ಇಲ್ಲ ನೀವು ಈ ಬೇಕಲ್ ಪೋರ್ಟು ಅವಮಂತ ಇತ್ತೆಲ್ಲ ಪೋಳಿ ಒಯ್ಪು ತೀರ ಈ ಬರ್ಸ ಪಿರಿ ಬರ್ಸ ಬಣ್ಣಗ ಆ ಪ್ಲೇಸ್ಗೆ ಅಂತ ಪೋಯಾರ ಬಾರಿ ಪೊರ್ಲ ಆಪಣತ್ತ ಅಂಚನೆ ನಿಕ್ಕಲ್ನ ಊರುಡು ಅಂತ ಓವು ಅಂತ ಪ್ಲೇಸ್ ಉಂಡು ಪಂಡದು ಕಾಮೆಂಟ್ ರೀತಿ ಪನ್ಲೆ ಇತ್ತೇನೆ ಪನ್ಲೆ ಅಂಚನೆ ಇನ್ನೊಂಜಿ 10 ನಿಮಿಷ ಪಂಡೊಚ್ಚಿ ನೆಟ್ ಸ್ಲೋ ಉಂಡು ಏನ ಅಂಚಿ ಸ್ಟೆಕ್ ಆವೊಂದುಲ್ಲೆ ಪದ್ರಡೆ 35-40 ಆಂಡ ತೋಜುಂಡು 5 ಜನ ಬತ್ತೇರೆ 5 ಜನಕ್ಕಲ ಆಯ್ ಒಣಸಾಂಡ ಫ್ರೆಂಡ್ಸ್ ಎಂಕ್ಲೆ ಕಜಿಪುದ ಆಯ್ತ ಪನ್ನಡ ಕೆತ್ತಿ ಕಜಿಪಿ ಏರ್ಲ ಪಂಡೆ ಜೆರಿ ಆನೆ ಪನ್ಪುಣೆ ಗಾಳಿ ಬರೋದುಂಟು ಎಡ್ಡೆ ಏಸಿರು ಬತ್ತಿತ್ತನ ಅಂಚನೆ ಗಾಳಿ ಬರೋದುಂಟು ತಂಪುಡೆ ಗಾಳಿ ಬರೋದುಂಟು ಅಂಚನೆ ಬೇತೆ ಪ್ಲೇಸ್ ಪನ್ನಡ ಬುಕ್ಕ ನಮ್ಮೂರುಗಳ ಈ ದಕ್ಷಿಣ ಕನ್ನಡ ಏರಿಯಾ ಐಕ್ಲ ಸಂಬಂಧ ಎಡ್ಡ ಒಯ್ಬುದ ಪ್ಲೇಸ್ ಆತ ನಮ್ಮ ಗಡಿನಾಡ ಆತ ಎಡ್ಡೊಂಜಿ ಒಯ್ಬುದ ಪ್ಲೇಸ್ ಅಂಚನೆ ಇಂಕ ಅವಳು ಎಡ್ಡೆ ಜನ ಬಂಡ ಪೂರ ಅಂಗಡಿ ಹೆಚ್ಚಿನ ಅಂಗಡಿ ಪೂಜ ಅವಳು ಪಾನು ಮಸಾಲ ಮಾಡ್ತಾರೆ ಇಂಕ ಮಲ್ಲ ಇಂಟ್ರೆಸ್ಟ್ ಇಜ್ಜಿ ಪಾನು ಮಸಾಲದ ಮಾತು ಏತ್ ಪೂರ ಅಂಗಡಿ ಪಾನು ಮಸಾಲ ಉಪ್ಪುಂಡು ಹೆಚ್ಚಿನ ಅಂಗಡಿ ಪಾನು ಮಸಾಲ ಮಾರ್ಪೇರು ಭಯಂಕರ ಡೇಂಜರ್ ಅಂಚನೆ ವಿಮಲ್ ಅವು ಏತ್ ಜನ ತಿನ್ಪೇರು ಮಾರೆ ಹೊರ 5 ಪ್ಯಾಕ್ ಮಂತ್ ಉಪ್ಪುಂಡು ಕೆಲವರ ಕೈಟ್ ಬತ್ತಕ್ಕೆ ಕುಡ್ಲಾ ಬೋದಿತ್ತು ಪುಣ ಏನ ಪೊಂಜೋ ಬತ್ತದಕ್ಕೆ ಎಂಡು ವಿಮಲ್ ಉಂಡ ಅದನ್ನ ಇಜ್ಜಿ ಬಂಡು ಪರ್ಪೊಂಜ ಅಂಗಡಿ ಬೋದು ಕೇಂಡ ಹೋಜುಂಟು ಅಲ್ಪ ತಿಕ್ಕಂಡು ಇದು 5 ರೂಪಾಯಿದ 10 ರೂಪಾಯಿದಲ್ಲ ಹತ್ತದೆ ಎಪ್ಪುಣೆ 50 ರೂಪಾಯಿದ 100 ರೂಪಾಯಿದ ಕಟ್ಟದೆ ತಂದು ಪೋಪುಣೆ ವಿಮಲ್ ದೊಟ್ಟಿ ಬರ್ಕೊಂಜಿ ತೊರಿಪ್ಪುಣ ತಿಕ್ಕೊಂಡು ತೋಜುಂಡು ತೊರಿಪ್ಪುಣ ಒಂಜಿ ತಿಕ್ಕೊಂಡು ಅವು ಭಯಂಕರ ಡೇಂಜರ್ ಅಂತ ತೋಜುಂಡು ತೋರಿಸಿದ್ ಬಾಯಿಗೊಂಡೆ ದಿನೊಟ್ಟು 10 ದಿನಪುನಾಗ ಉಳ್ಳೇರು 11 ದಿನಪುನಾಗ ಉಳ್ಳೇರು ಭಯಂಕರ ಡೇಂಜರ್ ಫ್ರೆಂಡ್ಸ್ ಈ ಪಾನು ಮಸಾಲ ಮಾಡೋದು ನಮ್ಮೂರುಡ್ಲ ಉಂಡು ನಮ್ಮೂರುಡು ಲೀಗಲ್ ಆತು ಇಲ್ಲಿಗಲ್ ಅದು ಮಾರ್ಪೇರು ಕರ್ನಾಟಕಡ್ ಇಲ್ಲಿಗಲ ಲೀಗಲ್ ಹಂಗೆ ಗೊತ್ತುಜಿ ಅಂಗಡಿ ಪೂರ ಅಂಗಡಿ ನೇಲ್ಪದು ಉಂಡು ಕುರ್ಕುರೆ ನೇಲ್ಪೈನಂಚನೆ ನೇಲ್ಪದು ಉಂಡು ಭಯಂಕರ ಡೇಂಜರ್ ಆಯ್ ಭಯಂಕರ ಡೇಂಜರ್ ಫ್ರೆಂಡ್ಸ್ ಈ ಪಾನು ಮಸಾಲ ಮಾಡ್ಕೊಂಡು ಭಯಂಕರ ಡೇಂಜರ್ ಈ ಪೂರ ಅಂಗಡಿ ಉಂಡು ಹೆಚ್ಚಿನ ಅಂಗಡಿ ಉಂಡು ನಮ್ಮ ಕುರ್ಕುರೆ ಲೇಸ್ ಪೂರ ಮಾಡ್ತಾರೆ ಅಂಚನೆ ನೆಲ್ಪದ ಇರ್ದುಂಡು ಸಾಮಾನ್ ಅಂಗಡಿ ಉಂಡು ಕೆಲವು ಬೇಕರಿ ಪೂಜೆ ಒಂಜಿ ಸಾಧಾರಣ ಬೇಕರಿ ದಿಢೀರಲ್ಲಿ ಪಾನು ಮಸಾಲ ಕೆಲವು ಬೇಕರಿ ಪೂರ ಉಂಡು ಅಂಚನೆ ಮುಂದೆ ಡೇಂಜರ್ ಈ ಪಾನು ಮಸಾಲ ಪೂರ ಭಯಂಕರ ಡೇಂಜರ್ ಪಾನು ಮಸಾಲ ಇತ್ತೆ ಗೊತ್ತಾವ ಒಂತ ಸಮಯ ಕರಿದನಾಗ ಆಯ್ನ ಎಫೆಕ್ಟ್ ಗೊತ್ತಾಪ ಬಾಯಿಡು ಪೂರ ಒಂಜಿ ನಮ್ಮ ಫುಡ್ ತಿನ್ನಾಗ ಟೇಸ್ಟ್ ಬರಲಿ ಪಾನು ಮಸಾಲ ಪೂರ ತಿಂದನ ಭಯಂಕರ ಡೇಂಜರ್
ಅಂಚನೆ ಈ ಪಾನ್ ಮಸಾಲ ಭಯಂಕರ ಡೇಂಜರ್ ಬೇತ ಪೊಕ್ಕಡತ್ತು ಬನ್ನೆ ನಾನು ತೂಯಿನೇನು ನಾನು ಇಕ್ಲಡೆ ಶೇರ್ ಮಂತ್ರೆ ಆತೆ ಅಂದರೆ ನಮ್ಮರುಡು ಇಜ್ಜಿ ಆತು ಉಂಡು ಮಾತ್ರ ಇಲ್ಲಿಗಲ್ ತಿಕ್ಕಂಡ 10 പേര് ಫೈನ್ ಬೋರುಂಡು ಭಯಂಕರ ಫೈನ್ ಕೇಸೂರ ಹಾವು ಭಯಂಕರ ಡೇಂಜರ್ ಇಲ್ಲಿಗಲ್ ತೋಜುಂಡು ನಮ್ಮೂರುಡ್ಲ ತಿನ್ಪುನಾಗ್ಲು ಉಳ್ಳೇರು ಅವ್ರು ಓಡುದು ನಾವು ಗೊತ್ತಾಪುಂಡತ ಕೆಂಪು ಪ್ಯಾಕೆಟ್ ಉಪ್ಪುಂಡು ಅಯ್ಯೋ ದಾನಂಡ ರೂಮುಡು ಲೈವ್ ತೆಪ್ಪೇರ ದಾನ ಮನ್ನಡ ಮಲ್ಲ ಕ್ವಾಲಿಟಿ ತಿಕ್ಕುಜಿ ದಾನ ಮನ್ನಡ ಲೈಟ್ ಚೂರು ಡಿಮ್ಮು ಲೈಟ್ ಅವು LED ಲೈಟ್ ಅದ ಚೂರು ಡಿಮ್ಮು ಮುನ್ನ ಚೂರು ಕ್ವಾಲಿಟಿ ನೇಚರ್ ಅದು ಕ್ವಾಲಿಟಿ ಅದು ಒಂದು ವಿಡಿಯೋ ತಿಕ್ಕೊಡ್ತಾ ಅಂಚ ನಾನು ಈಡು ಬತ್ತು ವಿಡಿಯೋ ಮಾಡ್ಬಿಡಿ ಅಬ್ಬೋ ಕಾರು ಬರೋ ಉಳ್ಕೊಂಡು ಫ್ರೆಂಡ್ಸ್ ಪಾನ್ ಮಸಾಲ ಎಂಕ ಇಷ್ಟ ಇದೆ ಎಂಕ ಕುಡ್ಲ ಓದಿತ್ತ ಅಲ್ಪ ಕೆಲವು ಅಂಗಡಿ ಈ ಬೇಕರಿ ಇಡ್ಲ ಲೆಕ್ಕಡು ಬೇಕರಿ ಇಡುವಂಥ ಪಾನ್ ಮಸಾಲ ಬರೋದಿದ್ದೀರಲ್ಲಿ ಬೇಕರಿ ಇಡ್ಲು ವಿಮಲ ಕಮಲ ಸಾರಿ ಭಯಂಕರ ಡೇಂಜರ್ ಫ್ರೆಂಡ್ಸ್ ನೆಟ್ ಕಾಲಿಯಾಂಡ ತೋಜುಂಡು ಇತ್ತ ಕಟ್ಟಾಪುಣ ತೋಜುಂಡು ನೆಟ್ ಅನ್ಲಿಮಿಟೆಡ್ ಆಟ ಪಾಡ್ನು ಎಡ್ಡೆ ಅಂಚನೆ ನಾನೊಂಜಿ ಪನ್ಪುಣದ ಏನ ಮನ್ನಡ ಈ ಪಾನ್ ಮಸಾಲ ತಿನ್ಪೇರತ್ತ ಪಾನ್ ಮಸಾಲದ ಒಂಜಿ ಟಾಪಿಕ್ ಬರ್ತಾರೆ ಪಾನ್ ಮಸಾಲ ನಿಕ್ಲು ತಿನ್ಬಾರ ಐನೇ ನಿಕ್ಲ ಜೋಕ್ಲು ಎಲ್ಲಿ ಜೋಕ್ಲು ತೂದು ಒಂದು ಎಡ್ಡೆ ಪ್ಯಾಕೆಟ್ ಅದ ಅಂತ ಅಂಗಡಿ ಇಡೋದು ಕೇನಿಯರ ಹೋಗೋಣ ಚಾನ್ಸ್ ಉಪ್ಪುಂಡು ತೂದು ಇದು ಒಂಜಿ ತೂದು ಪರ್ಪಂಜಿ ಕೆಲಸ ಮಾಡ್ಪೇರೋಪುಣ ಆಯ್ತಾ ನಮ್ಮ ಅಂಚನೆ ಈ ಜೋಕುಲು ಮಲ್ಲಾಕ್ಲು ತಿನ್ನಾಗ ತೂಂಡ ಅಂಗಡಿಗೆ ಹೋದು ದೆಪ್ಪೆರ ಎಂಕೊಂಚ ವಿಮಾಲ್ ಕೊರಲೆ ಪಂಡು ಚಾನ್ಸ್ ಉಂಡು ಡೇಂಜರ್ ವಿಮಾಲ್ ತನ ಮಾಡ ನಿಕ್ ಮೈನದು ಇತ್ತಚೂರು ಕಡಿಮೆ ಆಗ್ತದೆ ಸ್ಟೇಟ್ ಬಸ್ ಇದೆ ಕರ್ನಾಟಕದ ಐಟು ವಿಮಾಲದ ಅಡ್ವರ್ಟೈಸ್ಮೆಂಟ್ ಇರ್ತೇನೆ ಮಲ್ಲೆ ವಿಮಾಲ ಪಂಡದು ಐಟು ಒಂಜಿ ಬಾಲಿವುಡ್ ಆ್ಯಕ್ಟರ್ಲ ಡೈಲಾಗ್ ಉಂಟು ಕಮಲ ಕೇಸರಿ ಡೈಲಾಗ್ ಉಂಟು ಫ್ರೆಂಡ್ಸ್ ಭಯಂಕರ ಡೇಂಜರ್ ಇಲ್ಲ ತಿನ್ಪುನಾಗ್ಲಿ ಇರ್ತಾರಂಡ ಪಲ್ಲೆ ತಿನ್ನೋಡ್ಚಿಂಬಲ್ನೆ ಏನ್ ಎಡ್ಡೆಗೆ ಅನ್ಪಣೆ ಅಂಚ ಪಂಡನೆ ಅವನಿಗೆ ಭಯಂಕರ ಒಂಜಿ ಇರಿಟೇಷನ್ ಆಗ್ತಾನೆ ಕುಡ್ಲಾಡತ್ತು ಈ ಬಾರ್ಡ್ರ್ ಕಾರಿನಾಡ ಪಾನ್ ಮಸಾಲದ ಅಂಗಡಿ ಸುಮಾರು ಉಪ್ಪುಂಡು ಪಾನ್ ಮಸಾಲದ ಅಂಗಡಿ ಎತ್ತು ಪೂರ ಅಂಗಡಿ ಉಪ್ಪುಂಡು ನಮ್ಮೂರು ಇಜ್ಜಿ ಅನ್ಪುಜಿ ಉಂಟು ನಮ್ಮೂರು ಮಾರ್ಯಾರ ಇಲ್ಲಿಗಾಲು ಈ ಪಾನ್ ಮಸಾಲ ತಿನ್ಪೇರಾಟ ತಿಂದು ಉಂಡತ ಪಾತೆರ್ನ ಸರಿಯಾಚ ಒಟ್ರಾ ಸಾಂಡ ಗಡಿಬಿಡಿ ಪಾತೆರಿಯ ನಿಂಗೆ ಸತ್ಯ ಲೈವ್ ಪಾಡ್ಯಾರ ಗೊತ್ತು ಟ್ರೈ ಮಾಡ ಲೈವ್ ಪಾಡ್ಕ ಲೈವ್ ಒಂಜಿ ಹೋಗಿ ಪಾತ ಸ್ಪಾಟ್ ಲೈವ್ ಪೂರ ಪಾಡೋಳೆತ್ತ ಅಂಚ ಪಾನ್ ಮಸಾಲ ಬೇತ ಟಾಪಿಕ್ ಆಯ್ತುಂಡು ಬೇತ ಟಾಪಿಕ್ ಸುಮಾರು ಉಂಡು ಇನ್ನಿದಾಯ್ತು ಟಾಪಿಕ್ ಬಾತ್ಯಾರ್ಗ ಒಬ್ಬ ಅವ ನವಿಲು ಬುಳ್ಪುಂಡು ಈ ಬರ್ಸಾನ ನವಿಲುಗಳು ಸುಮಾರು ಓಳಂಜಿ ಮರ ಉಂಡು ಗಾಳಿದ ಮರ ಉಂಡು ಆಯ್ತು ಸುಮಾರು ಕುಳುದುಪ್ಪ ನವಿಲು ಇನ್ನು ಕ್ರಿಕೆಟ್ ಗೊಬ್ಬುದೊಳಿ ಏರ್ಲ ಇಜ್ಜೇರು ಗೊಬ್ಬರ ಕೋಡೆ ಅನ್ನ ಮೆಗ್ಗಿಲ ಗುಪ್ಪುದ ಅವರ ಬಾಲ್ ಹೊಡ್ನೆ ಏನವರ ಬಾಲ್ ಬಾಡ್ನೆ ಮುಳಂಜಿ ಗ್ರೌಂಡ್ ಬಂತದ ಅಲ್ಲ ಬಾಲ್ ಒಟ್ಟೆ ಆಗ್ತದೆ ಬಾಲ್ ಪೊಸ್ತು ಎತ್ತದ ಈ ಪಾನ್ ಮಸಾಲ ಮಾರುನ ಬಗ್ಗೆ ನಿಖಿಲ್ನ ಅಭಿಪ್ರಾಯದ ಆಯ್ತಾ ಪಂಡದ್ದು ಶೇರ್ ಮಾಡ್ಪಳೆ ಅಂಚನೆ ಸುಮಾರು ನಿಂಕವು ಭಯಂಕರ ಇರಿಟೇಷನ್ ಆಗ್ಲಿ ಪಾನ್ ಮಸಾಲ ಏನ್ ಚದಿನ ಪೇರ ಅಡಿ ಎಟ್ಟೊಂಜಿ ಆಗ್ತಂಡೆ ಅಂಚನೆ ಪಂಡೆನ ತೋಜೋಣ ಮರ್ತು ಉಂಡು ಪಾನ್ ಮಸಾಲ ಮಾತ್ರ ಪಾನ್ ಮಸಾಲ ತಿನ್ಪುಣಂಚಾತ ನಮ್ಮ ಉಪ್ಪು ತಿಂದನಂಚ ಒಂಜಿ ತಿಂದು ಉಯ್ಪುಣೆ ಪರ್ಪೊಂಜಿ 4 ಗಂಟೆ ಕರಿದು ಪರ್ಪೊಂಜಿ ತಿನ್ಪುಣೆ ಪರ್ಪೊಂಜಿ 4 ಗಂಟೆ ಕರಿದು ಪರ್ಪೊಂಜಿ ಪ್ಯಾಕೆಟ್ ತಿನ್ಪುಣೆ ಅಂಚನೆ ಕಂಟಿನ್ಯೂಸ್ ದಿನೊಟ್ಟು ಕೆಲವರಿಗೆ 10 ಪ್ಯಾಕೆಟ್ 9 ಪ್ಯಾಕೆಟ್ 8 ಪ್ಯಾಕೆಟ್ ಪೋವು ತಿಂದನ ನಮ್ಗೆ ಇತ್ತ ಎಫೆಕ್ಟ್ ಆಯ್ತು ಚೂರು ಕರಿದಾನಾಗ ಚೂರು ವರ್ಷ ಕರಿದಾನಾಗ ಬಾಯ್ದು ಟೇಸ್ಟ್ ಪೂರ ಪೋಪುಂಡು ಬುಕ್ಕ ಅಂಗಡಿ ಆ ಹೋಟೆಲ್ಗೆ ಬೋದು ತಿಂದನಲ್ಲ ದಾಲ ಹೆಡ್ಡೆ ತಿಂದನ ತಿಂದದು ನಾಳಾಗಿದ ಒಂಜಿ ರುಚಿ ಪೋಪುಂಡು ಅಂಚನೆ ನಿಕ್ಲು ತಿಂದೊಂದು ಉಪ್ಪರ್ ನಿಕ್ಲ ಜೋಕ್ಲು ತುಪ್ಪಿರು
ಇಂದೇನು ತಿನ್ನೋಳೆ ತಾಂಡು ಜೋಕ್ಲು ಬೋದು ಅಂಗಡಿ ದೆಪ್ಪಿರ ಚಾನ್ಸ್ ಉಂಡು ಪಾನ್ ಮಸಾಲ ವೆರಿ ವೆರಿ ಡೇಂಜರ್ ಎಂಕ್ ಇರಿಟೇಷನ್ అయిన ಒಂಜಿ ಏರಿಯಾ ಆತಂಡೆ ಏರಿಯಾ ಆತು ಈ ಪಾನ್ ಮಸಾಲ ಈ ದಕ್ಷಿಣ ಕನ್ನಡ ಏರಿಯಾಡ್ ಪನ್ಪುಣ ಆತು ಕೆಲವು ಶಾಪ್ ಉಂಡು ಪಂಡದು ಯಾನಂಜಿ ಶೇರ್ ಮಾಡ್ತಾನೆ ಒಂಚೂರು ಕಡಿಮೆ ಮಾಡ್ತಾನೆ ಎಡ್ಡೆ ತಿನ್ಪುಣಕ್ಲು ಮಂತ ಕಡಿಮೆ ಮಾಡ್ಪಣೆ ಬಾರಿ ಆಯ್ ಬ್ರೋ ಎಂಚ ವಿನೀತ್ ಆಯ್ ಒಣಸಾಂಡ ಅಣ್ಣ ಒಣಸಾಂಡ ಪಂಡದು ಒಣಸಾಂಡ ಕಜಿಪು ಆಯ್ತಾ ಇನ್ನು ರಜೆನಾ ಇನ್ನು ಆಯ್ತಾರತ ಇನ್ನು ರಜೆ ಪೂರ ಹೆಚ್ಚದಾಗಲೇ ರಜೆ ಎಪ್ಪುಣೆ ಸಂಡೇ ಅದು ಕೆಲವರೇ ರಜೆ ಒಪ್ಪಿಸಿ